ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ದೇಶದ ರಾಜಧಾನಿ ಡಿಲ್ಲಿದ 5 ಶಾಲೆಗಳಿಗೂ ಬೊಕ್ಕ ರಾಜ್ಯ ರಾಜಧಾನಿ ಬೆಂಗಳೂರದ 4 ಖಾಸಗಿ ಶಾಲೆಗಳಿಗೂ ಬಾಂಬ್ ದೀತಾಂದು ಪೊಡಿಪಾದಿನ ಸಂಗತಿ ಶುಕ್ರವಾರ ನಡೆದಿದ್ದು ತುರ್ತು ಕಾರ್ಯಾಚರಣೆಗೆ ಜತ್ತಿನ ಪೊಲೀಸರು ಒಂದು ಪೊಕ್ಕಡೆ ಪೋಡಿಗಟ್ಟಾದಿನಿಂದ ತೆರಿಪಾದರು. ದೇಶುಡು ಅವೇತೋ ಸರ್ತಿ ಬಾಂಬ್ ದೀತಾಂದು ಪೋಡಿಪಾದು ಆ ಬಗೆಟ್ ಸಂಬಂಧಪಟ್ಟಿನ ಅಧಿಕಾರಿಗಳು ತುರ್ತು ಕಾರ್ಯಾಚರಣೆ ನಡಪಾದು ಪಿಂದೊನ್ನ ಬೊಕ್ಕ ಸತ್ಯ ಅತ್ತೊಂದು ಆಯ್ನ ಸಂಗತಿ ನಡೆತದಂಡು ಅಂಚನೆ ಶುಕ್ರವಾರ ರಾಜ್ಯ ಬೊಕ್ಕ ಡಿಲ್ಲಿಡ್ ನಡೆತದಂಡು. ದೇಶದ ರಾಜಧಾನಿ ಡಿಲ್ಲಿಡ್ 5 ಶಾಲೆಗಳಿಗೂ ಬಾಂಬ್ ದೀತನಂದು ಅಂಚನೆ ರಾಜ್ಯ ರಾಜಧಾನಿ ಬೆಂಗಳೂರದ 4 ಖಾಸಗಿ ಶಾಲೆಗಳಿಗೂ ಬಾಂಬ್ ದೀತಾಂದು ಇಮೇಲ್ ಬೈದಂಡು. ಪೊಲೀಸರು ತುರ್ತು ಕಾರ್ಯಾಚರಣೆಗೆ ಜತ್ತದು ಪಿಂದದು ಒಂದು ಸತ್ಯ ಅತ್ತೊಂದು ತೆರಿಪಾದರು. ವಾಮ ಶಾಲೆಲೆಗ್ ಪೋಡಿಪಾದೆರ ಅಡೆಮಾತ ಅಗ್ನಿಶಾಮಕ ದಳ ಬೊಕ್ಕ ಬಾಂಬು ಕಾರ್ಯ ಮಲ್ಪಂದಿನಂಚ ಪೊಟ್ಟು ಮಲ್ಪುನ ದಳ ತಕುಲು ತುರ್ತು ಪೋದು ಪಿಂದೊಂದೆರು. ಶಾಲೆಲೆಗ್ ಭದ್ರತೆ ಹೆಚ್ಚ ಮಲ್ತದು ಬಾಂಬ್ ಪೋಡಿಪಾಯಿನ ಬಗೆಟ್ ತನಿಖೆ ನಡೆತೊಂದುಂಡು. ಡೆಲ್ಲಿದ 5 ಹೆಚ್ಚ ಶಾಲೆಲೆಗ್ ಇಮೇಲ್ ಬೊಕ್ಕ ಫೋನ್ ಬತ್ತದಿತ್ತದು. ಬೆಂಗಳೂರು ಆರ್ ನಗರ ಕೆಂಗೇರಿ ಸೇರ್ದು 4 ಹೆಚ್ಚ ಶಾಲೆಲೆಗ್ ಬಾಂಬ್ ದೀತಾಂದು ಪೋಡಿಪಾದೆರು. ಶಾಲೆದ ಉಲಾಯಿ ಬಾಂಬುಲು ಪನ್ಪುನ ತರೆ ಬರವುದ ಒಟ್ಟುಗೂ ಇಮೇಲ್ನ ಕಾಂಡೆ 724 ಶಾಲೆಲೆಗ್ ಕಡಪುಡ್ದುಂಡು. ಅವು ಶಾಲೆಲಿನ ಕ್ಲಾಸ್ ಲೇಡು ಪುಡವು ನಂಚಿನ ಸಾಧನಲಿನ ದೀತನಂದು ಆಯ್ತು ತೆರಿಪಾದಿತ್ತಂಡು. ನಮಸ್ಕಾರ, ತಾನು ಶಾಲಾ ಕ್ಲಾಸ್ ಕೋಣೆಲೆಡು ಪಾಕ ಪುಡವು ನಂಚಿನ ದೀತೆ ಎಂದು ನಿಕ್ಲೆಗ್ ತಿರಿಪಾಯರೆ ತಾನು ಬರೆಯೊಂದುಲ್ಲೆ ಅವೆನು ಕಪ್ಪು ಪ್ಲಾಸ್ಟಿಕ್ ಚೀಲೊಲಿಡು ಚಾತುರ್ ಪುಡು ಮುಚ್ಚಿದನಂದು ತಿರಿಪಾದಿತ್ತಂಡು. ಶಾಲೆಲಿನ ಆಡಳಿತ ಮಂಡಳಿ ದಕ್ಕಲು ಅಪ್ಪಗನೆ ಪೊಲೀಸರಿಗೂ ಮಾಹಿತಿ ಕೊಡ್ತೇರು. ಅಕಲು ಬಾಂಬ್ ಪುಡವಂದಿ ನಂಚ ಮಲ್ಪುನ ದಳ ಬೊಕ್ಕ ಸರ್ವನಾಶ ಮಲ್ಪುನ ಕಾರ್ಯನು ತಡೆಪುನ ಕೂಟದಕ್ಲಿನ ಒಟ್ಟುಗೂ ಸಂಬಂಧಪಟ್ಟಿನ ಶಾಲೆಲಿಗೆ ಪೋತೇರು. ಶಾಲೆ ಜೋಕ್ಲಿನ ಬೊಕ್ಕ ಕೆಲಸದಕ್ಲಿನ ಮಾತ ಶಾಲೆ ಹಿಡ್ದ ಪಿದಯಿ ಜಾಗೆ ಬದಲ್ತದೇರು. ಸರಿಯಾದ ಪಿಂದೊನ್ನಗ ಬಾಂಬು ದಂಚಿನ ಅತ್ತಂಡ ಬೇತೆ ಓವೇ ಸಂಶಯದ ವಸ್ತುಲು ತೋಜಿದ ಬಾಯ್ದ ಜಿಂದ ಪೊಲೀಸರು ತಿರಿಪಾದರು. ಶ್ರೀಮಂತರಿನ ಬೊಕ್ಕ ಬೇತೆ ನಗರದ ಉದ್ಯಮಿಲಿನ ಉದ್ದೇಶದಿ ಒಂದು ದೇಶದೋರ್ಮೆಡು ನೆಟ್ವರ್ಕ್ದ ಒಟ್ಟುಗು ಬಾರಿ ಮೋಸ ಮಲ್ತೊಂದಿತ್ತಿನ ಮಲ್ಲ ಕದಿಮೆ ಆರೋಪಿ ಕುಡ್ಲದ ಪೊಲೀಸರಿನ ಬಲೆಕ್ ಬೋರ್ದೆ ಜಪ್ಪು ಮುಗೇರ್ದ ರೋಷನ್ ಸಲ್ದಾನ ಪನ್ಪನ 42 ವರ್ಷ ಪ್ರಾಯದ ಆರೋಪಿನ ಪೊಲೀಸರು ಪತ್ತಿದರು. ಕುಡ್ಲದ ಪೊಲೀಸರಿನ ಬಲೆಕ್ ಬೂರ್ನ ಮಲ್ಲ ಕದಿಮೆ ಆರೋಪಿ ಜಪ್ಪು ಮುಗೇರ್ದ ರೋಷನ್ ಸಲ್ದಾನಗ್ 42 ವರ್ಷ ಪ್ರಾಯ ಆದಿತ್ತದು ಇಡಮುಟ 200 ಕೋಟಿ ರೂಪಾಯಿ ಹಿಡಿದಿಚ್ಚ ಬಣವು ಮೋಸ ಮಲ್ತದೆ ಎಂದು ಅಂದಾಜು ಪಾಡ್ದಂಡು. ಕುಡ್ಲದ ಸೆನ್ ಸ್ಟೇಷನ್ ಇಂಚಿಪ್ಪ 2 ಮೋಸದ ಕೇಸು ಪಾಡ್ದಿದ್ದದು. ಇದಕ್ಕೆ ಸಂಬಂಧಪಟ್ಟದ್ದು 20 ಹೆಚ್ಚ ಸೈಬರ್ ಸ್ಟೇಷನ್ ಪೊಲೀಸರು ಗುರುವಾರ ರಾತ್ರಿ ಮಲ್ಲ ಮಟ್ಟದ ಕಾರ್ಯಾಚರಣೆ ನಡಪಾದರು. ಆರೋಪಿ ರೋಷನ್ ಸಲ್ದಾನ ಜಪ್ಪು ಮುಗೇರು ಕೈತಲ್ದ ತಂದೊಳಿಗೆ ಪನ್ಪನವಲು ದುಬೈ ಸ್ಪುದ ಶ್ರೀಮಂತ ಇಲ್ಲಡು ಉಪ್ಪುನಗನೆ ಮಿಂಚಿದಂಚ ಕಾರ್ಯಾಚರಣೆ ನಡಪಾದು ಆಯನ್ ಪತ್ತದಿರು. ದೇಶದ ಮುಖ್ಯ ನಗರಲಿಡು ಏಜೆಂಟ್ ನಕ್ಲಿನು ದಿವೊಂದು ಆಯೆ ಮಲ್ಲ ಬಿಸಿನೆಸ್ ಮಲ್ಪು ನಕ್ಲಿನು ಮಲ್ಲ ಮೊಟ್ಟದ ಸಾಲ ಕೊರ್ಪಾವೆಂದು ಬಲೆಕ್ ಪಾಡೊಂದಿತ್ತೆ. 100 ಕೋಟಿ ರೂಪಾಯಿ ಸಾಲನು ಬಜಿ ಮೂಜೆಡ್ದು 4% ಬಡ್ಡಿಗೆ ಕೊರ್ಪುನೊಂದು ನಂಬಾದು ಆಯನ ಇಲ್ಲಡೆ ಡೀಲ್ ಮಲ್ತೊಂದಿತ್ತೆ. ಡೀಲ್ ಒತ್ತೊಂದು ಇಲ್ಲಡೆ ಬತ್ತಿನಕ್ಲಿಗ್ ರಾಜ್ಯ ಮರ್ಯಾದೆ ಕೊರೊಂದಿತ್ತೆ. ಇಲ್ಲಡೆ ಹೈಫೈ ಬಾರ್ ರೆಸ್ಟೋರೆಂಟ್ ರೀತಿ ಮಲ್ತೊಂದು ಬತ್ತಿನಕ್ಲಿನ ಎದುರು ತಾನೂರಿ ಬಾರಿ ಶ್ರೀಮಂತ ಎಂದು ಪ್ರದರ್ಶನ ಮಲ್ತೊಂದಿತ್ತೆ. ಪರಿಯರೆ ಪಿದೈ ದೇಶದ ಮಾಲು ಮಜಾ ಮಲ್ಪರೆ ಮಲೇಷಿಯನ್ ಜವಂದಿಲೇನು ದೀದಿತ್ತೆ. ಇಲ್ಲಲ್ದ ಉಲಾಯಿ ಇಡೀ ಪಿದೈ ದೇಶದ ಬ್ರ್ಯಾಂಡ್ ಕುಪ್ಪಿಲು ಇತ್ತದು. ಬಂಗಾರದ ಬಣ್ಣದ ಮೂರ್ತಿಲು ಮನಸ್ಸು ಒಯ್ಪು ನಂಚಿನ ಕೈ ಚಾತುರ್ಪು ಕಲೆ ಜೋಡ್ಸಾದಿತ್ತೆ. ಡೀಲಾಯ್ಬಕ ಕಾಸ್ ಕೊರ್ಪನೇಕ್ ದುಂಬು ಅಗ್ರಿಮೆಂಟ್ ಮಲ್ಪರೆಗಾದ ಸ್ಟಾಂಪ್ ಪೇಪರ್ದ ಒಟ್ಟು ಕಾಸ್ಕೇನ್ವೆ 100 ಕೋಟಿಗೂ ಸ್ಟಾಂಪ್ ಪೇಪರ್ ಒಟ್ಟು ಕಾಸು 4 ಕೋಟಿ ಆಪುಂಡು. ಅಡೆಗ್ ಡೀಲ್ ಪಾಸ್ ಎಂದು ಭರವಸೆ ಕೊರ್ಪೆ ಎಂಚಾಡಲ 100 ಕೋಟಿ ಕೈಕ್ ಬರ್ಪುಂಡತ್ತಾಂದು ಎನ್ನದು 4 ಕೋಟಿ ರೂಪಾಯಿ ಕೊರ್ದು ಬಿಡ್ಪೇರು. 4 ಕೋಟಿ ರೂಪಾಯಿ ತಿಕ್ಕಿ ಬೆರಿಕೆ 100 ಕೋಟಿ ರೂಪಾಯಿ ರೆಡಿ ಮಲ್ಪೆ. 1-2 ದಿನ ಟೈಮ್ ಕೊರ್ಲೆ ಎಂದು ಪಂಡದು ದಿನದೆಪ್ಪೆ ಅಲ್ಪಡ್ದೆ ಫೋನ್ ಬಂದ್ ಮಲ್ತದು ತೋಜಂದೆ ಆಪೆ ಒಂದು ಆಯನ ಮೋಸದ ಸ್ಟೈಲ್. ಈತೆ ಕುಡ್ಲಡು 2 ಕೇಸ್ ಚಿತ್ರದುರ್ಗ ಮೂಲದ ಒರಿಯಗು ಮೋಸ ಬೊಂಬಾಯಿಡು 1 ಕೇಸ್ ಪಾಡ್ದಂಡು. ಇಲ್ಲಲ್ದ ಪಿದೈ ರಿಮೋಟ್ ಆಧಾರದ ಮಲ್ಲ ಗೇಟು ಪಾಡ್ದಿತ್ತದು. ಏರೆಗ್ಲ ಉಲೈ ಬರಿಯರೆ ಆವಂದಿನಂಚ ಮಲ್ತದಿತ್ತೆ. ಪೊಲೀಸರು ಬನ್ನಗಲ ಗೇಟ್ ದೆಪ್ಪಂದೆ ಉಲೈ ಏತೆ ಅಂಚಾದು 10 ಅಡಿ ಎತ್ತರದ ಗೇಟ್ ಲಾಗಿದ್ದು ಪೊಲೀಸರು ಪೊಗ್ಗುದೇರು.
ಅಪಗ ಮಲೇಷ್ಯಾ ಜವಂದಿನ ಒಟ್ಟುಗು ಬೀರ್ ಪರೊಂದಿತ್ತೆ. ಪೊಲೀಸರು ಗ್ಲಾಸ್ ಚೇಂಬರ್ ಪುಡತದು ಉಲೈ ಪುಗ್ಗನಗ ಒರಿ ಪಿದೈ ಬಲಿತದು ತಪ್ಪಾಯರ ಪ್ರಯತ್ನ ಮಲ್ತದೆ. 8 ಗಂಟೆ ರಾತ್ರಿಗೂ ಪೊಲೀಸರು ಅಕ್ಲಿನ ಕಾರ್ದ ಬೂಟ್ಸು ಕದಿಲ್ತದು ಎದುರ್ದ ಕಂಡೊಡು ಆಯನು ಬೇರಿ ಪತ್ತದಿರು. ಕರಿನ ರಡ್ಡು ಮೂಜಿ ದಿನೋಡ್ದು ಬುಡಂದೆ ಬತ್ತಿನ ಬಾರಿ ಬರ್ಸುಗು ಉಳ್ಳಾಲ ತೊಕ್ಕೊಟ್ಟು ಕೈತಲ್ದ ಚೆಂಬುಗುಡ್ಡೆ ಪ್ರದೇಶಡು ಗುಡ್ಡೆ ಜರಿದೆನು ಮಣ್ಣು ಮಾರ್ಗಗು ಬೂರೊಂದೆ ಉಪ್ಪು ನೀಡಿದವರ ಸಂಚಾರಿ ಪೊಲೀಸರು ಊರ್ದಕ್ಲಿನ ಸಹಕಾರರು ಒಂಜಿ ಭಾಗದ ಮಾರ್ಗ ಬಂದ್ ಮಲ್ತದು ಜಾಗ್ರತೆ ವಹಿಸಿದರು. ತೊಕ್ಕೊಟ್ಟು ಕೈತಲ್ದ ಚೆಂಬುಗುಡ್ಡೆ ಪ್ರದೇಶಡು ಗುಡ್ಡೆ ಜರಿದು ಮಾರ್ಗಗು ಮಣ್ಣು ಬೂರೊಂದೆ ಉಂಡು ಅಂಚಾದು ಸಂಚಾರಿ ಪೊಲೀಸರು ಜಾಗ್ರತೆ ಕ್ರಮಾದೆ ತೊಂದರು. ಊರುದಕ್ಲಿನ ಸಾಕಾರುಡು ಕೌನ್ಸಿಲರ್ ಒಟ್ಟು ಸೇರ್ದು ಒಂಜಿ ಭಾಗದ ಮಾರ್ಗ ಸಂಚಾರ ಬಂದ್ ಮಲ್ತದೆರು. ಉಳ್ಳಾಲ ನಗರಸಭೆತ ದುಂಬುದ ಗುರ್ಕಾರ್ಯರು ಬಾಸಿಲ್ ಡಿಸೋಜಾ ಇಂಜಿನಿಯರ್ನ ಒಟ್ಟುಗೆ ಪಾತ್ರಕತೆ ನಡಪಾದು ಬಂದೋಬಸ್ತ್ಗೂ ಸೂಚನೆ ಕೊಡ್ದಿತ್ತೇರು. ಲೋಕೋಪಯೋಗಿ ಇಲಾಖೆದ ಇಂಜಿನಿಯರ್ ದಾಸ್ ಪ್ರಕಾಶ್ ಮಾಧ್ಯಮದೊಟ್ಟುಗೂ ಫೋನ್ ಪಾತಿರ್ದು ಬಾರಿ ಬರ್ಸಗೂ ಗುಡ್ಡೆ ಜರಿಯರೆ ಶುರುವಾತನಂದು ಪಂಡೇರು. ಜಾಗೆಗೂ ಲೋಕೋಪಯೋಗಿ ಇಲಾಖೆದ ಅಧಿಕಾರಿಗಳು ಬತ್ತದು ವರದಿ ಒಟ್ಟು ಮಲ್ತದು ಸೂಚನೆದ ಬೋರ್ಡ್ ಪಾಡ್ದು ಪೋತೇರು. ನಗರಸಭೆ ಸದಸ್ಯರು ಬಾಸಿಲ್ ಡಿಸೋಜಾ, ವಿದ್ಯಾರ್ಥಿ ಯೂನಿಯನ್ ಗುರ್ಕಾರ್ಯರು ಸಫ್ವಾನ್ ಕೆರಿಬೈಲ್, ಊರುದಕಲು ತಮ್ಜಿಲ್, ಇರ್ಫಾನ್, ತೌಸಿಫ್, ನಿಯಾಜ್, ಸಿರಾಜ್, ನವಾಜ್, ಇರ್ಫಾಸ್, ಸಿನಾನ್, ಕೆಲ್ವಿನ್, ಡೊನಾಲ್ಡ್ ಪಿಂಟೋ ಸೇರ್ದು ಗೋಣಿಚೀಲ ಬೊಕ್ಕ ಬ್ಯಾರಿಕೇಡ್ಲೆನು ದೀದ್ ಗುಡ್ಡೆ ಬಿಚ್ಚದಿನ ಮಾರ್ಗದ ಭಾಗನು ಬಂದ್ ಮಲ್ತದು ಒಂಜೇ ಮೇಟ್ ಗಾಡಿಲು ಪೋಯರೆ ಬರಿಯರೆ ಅವಕಾಶ ಮಲ್ತು ಕೊಡ್ತೇರು. ನಮ್ಮ ಯೂನಿವರ್ಸಿಟಿಯಿಂದ ತೊಕ್ಕೊಟ್ಟು ಬರುವ ರಸ್ತೆ ಚೊಂಬುಡೆ ಸುಮಾರು ವರ್ಷದಿಂದ ಆಗಿ ನಿಂತದ್ದು. ಇಲ್ಲಿ ಡಬಲ್ ರೋಡ್ ಆಗಿದೆ. ಈಗ ಡಬಲ್ ರೋಡ್ ಆಗಿ ಮುಂಚೆನೆ ಅದು ಜರಿತಿತ್ತು. ಈಗ ಜೋರು ಮಳೆ ಬಂದು ಅದು ಜರಿದು ಬಿದ್ದಿದ್ದಾರೆ. ಅದಕ್ಕೆ ಈಗ ನಮ್ಮ ಊರಿನವರು MLA ಪಿ ಅವರು ಪಿಂಟೋ ಮತ್ತೆ ಸಪಾನ್ ನಮ್ಮ ಊರಿನ ನಾಗರಿಕರೆಲ್ಲ ಕೂಡಿ ಅದಕ್ಕೆ ಈಗ ಅಲ್ಲಿ ಬಂದೋಬಸ್ತು ಮಾಡಿದ್ದಾರೆ. ಆ ಗುಡ್ಡೆ ಹೇಳಲಿಕ್ಕೆ ಆಗುದಿಲ್ಲ. ಈಗ ತಾನೇ ಸರ್ಕಾರ PW ಇಂದ MLA ಅವರು ಅದಕ್ಕೆ ಅನುದಾನ ಇಟ್ಟಿದ್ದಾರಂತೆ ತಡೆಗೋಡೆ ಮಾಡಲಿಕ್ಕೆ. ತಡೆಗೋಡೆ ಮಳೆಗಾಲದಲ್ಲಿ ಆಗುವ ಸ್ವಲ್ಪ ಲೇಟ್ ಆಗಬಹುದು. ಅದು ಆದಷ್ಟು ಮಾಡಿದರೆ ಒಳ್ಳೆಯದು, ಜನರಿಗೆ ತೊಂದರೆ ಆಗಬಾರದು. ರೋಡ್ ಎಲ್ಲ ಬಾರಿ ಚಂದ ಮಾಡಿದ್ದಾರೆ. ಅದು ದೊಡ್ಡ ಸಿಡಿ ಗುಡ್ಡೆ, ಅದರ ನೀರು ಬಂದು ಮೇಲಿನ ಜರಿತಾ ಇದೆ. ಅದಕ್ಕೆ ನಾವೀಗ ಜನರೆಲ್ಲ ಪಬ್ಲಿಕ್ ಕೂಡಿ ಎಲ್ಲ ಸೈಡನ್ನು ತಡೆಗೋಡೆ ಎಲ್ಲ ಬಂದ್ ಮಾಡಿದ್ದಾರೆ. ರಾತ್ರಿ ಗುಡ್ಡ ಕುಸಿದಿದೆ. ಆ ಕುಸಿದಾಗ ನಮಗೆ ಬೆಳಿಗ್ಗೆ ಏನೋ ಮಾಹಿತಿ ಸಿಕ್ಕಿದ ತಕ್ಷಣ ನಾವು ಬಂದು ರಸ್ತೆಯ ಮುಂಜಾಗ್ರತೆ ಅಂದ್ರೆ ವಾಹನ ಚಾಲಕರಿಗೆ ಮುಂಜಾಗ್ರತೆ ಸಲುವಾಗಿ ಅದಕ್ಕೆ ಬೇಕಾದ ಹಾಗೆ ಗೋಣಿ ಚೀಲಗಳನ್ನು ಅವರ ಸಂರಕ್ಷಣೆಗಾಗಿ ಇಟ್ಟಿದ್ದೀವಿ. ಅದೇ ತರ ಸೂಚನಾ ಫಲಕಗಳನ್ನೆಲ್ಲ ಇಟ್ಟಿದ್ದೀವಿ. ನಮ್ಮ ಇದುವರೆಗೆ ಯಾವುದೇ ಇಲ್ಲಿ ರಸ್ತೆಗೆ ಆ ಮಣ್ಣು ಗುಡ್ಡ ಕುಸಿದು ಬಿದ್ದಿಲ್ಲ. ಅದುವರೆಗೂ ಬೀಳದಾಗಿ ನಾವು ಅದಕ್ಕೆ ಬೇಕಾದ ಮುಂಜಾಗ್ರತೆ ಮಾಡಿದ್ದೀವಿ. ಮೇಲೆ ಎತ್ತರದಲ್ಲಿ ಮರಗಳೆಲ್ಲ ಇರುವುದರಿಂದ ಈಗ ಸದ್ಯದಲ್ಲಿ ಅದನ್ನು ಯಾವುದೇ ರೀತಿಯ ಕ್ರಮ ಕೈಗೊಳ್ಳಲಿಕ್ಕೆ ನಮ್ಮಿಂದ ಆಗ್ತಾ ಇಲ್ಲ. ಕರಿನ 3 4 ದಿನೊಡ್ದು ಬಾರಿ ವರ್ಷ ಬರೊಂದುಪ್ಪು ನೀಡಿದವ್ರ ನಂದಿನಿಸುದೆ ದಿಂಜದ ಪರಿತೊಂದುಂಡು. ಸುತ್ತಮುತ್ತದ ಬೆನ್ನಿ ಸಾಗುಳಿ ಭೂಮಿ ಬೊಲ್ಲೊಡು ಮುರ್ಕುದುಂಡು. ಕಟ್ಟಿಲು ಕೈತಲ್ದ ಮಿತ್ತ ಬಯಲುಡು ಅಪಾಯದ ಸ್ಥಿತಿ ಉಂಡಾದಿತ್ತುಂಡು. ಕರಿನ 3 4 ದಿನೊಡ್ದು ಬಾರಿ ಬರ್ಸ ಬರೊಂದುಪ್ಪು ನೀಡಿದವ್ರ ಜಿಲ್ಲೆದ ಸುದೆಕ್ಲಿಡು ನೀರು ಬಾರಿ ಹೆಚ್ಚಾತುಂಡು. ಕಟ್ಟಿಲು ಕೈತಲ್ದ ನಂದಿನಿ ಸುದೆ ದಿಂಜದ ಪರಿತೊಂದುಂಡು. ಸುದೆತ ಸುತ್ತಮುತ್ತದ ತಗ್ಗು ಜಾಗೆಲು ಬೆನ್ನಿ ಸಾಗುಳಿದ ಭೂಮಿ ಬೊಲ್ಲೊಡು ಮುರ್ಕುದುಂಡು. ನೀರ್ದ ಮಟ್ಟ ಹೆಚ್ಚೊಂದುಪ್ಪು ನೀಡಿದವ್ರ ಕಟ್ಟಿಲು ಕೈತಲ್ದ ಮಿತ್ತ ಬಯಲುಡು ಕೆಲವು ಇಲ್ಲಲ್ದಕ್ಲಿಗೂ ಇಲ್ಲಡ್ದು ಪಿದೈ ಬರೀರೆ ಸಾಧ್ಯ ಒಂದೇ ಅಪಾಯದ ಸ್ಥಿತಿ ಉಂಡಾದಿತ್ತುಂಡು. ಕಿನ್ನಿಗೋಳಿ ಪಟ್ಟಣ ಪಂಚಾಯತ್ ಗ್ರಾಮದ ಲೆಕ್ಕದಿಪ್ಪುನ ರುಬಕ ಅಗ್ನಿಶಾಮಕ ದಳ ತಕ್ಕಲು ತುರ್ತು ಜಾಗೆಗೆ ಪೋದು ಅಪಾಯಡುಪ್ಪುನ ಕುಟುಂಬಲಿನ ಜನಕ್ಲೇನು ಓಡಾಡುಕೊನ್ನದು ರಕ್ಷಣೆದ ಜಾಗೆಗೂ ಜಾಗೆ ಬದಲ್ತದೇರು. ಕಟೀಲು ಅಜಾರ್ದ ಅಣೆಕಟ್ಟ ಮುರ್ಕುದುಂಡು. ಮುಲ್ಕಿಡು ಶಾಂಭವಿ ತುದೆ ದಿಂಜಿದ ಪರಿಪು ನೀಡಿದವ್ರ ಆ ಭಾಗುಡ್ಲ ಪಾಕ ಇಲ್ಲಲು ಸುಜೆತ ನಡುಪು ನಂಚಾತೋಜೊಂದುಂಡು. ಏಳಿಂಜೆ ಕಿಳಿಂಜೂರು ಶಿಬರೂರು ಕೊಡೆತ್ತೂರ್ಲೆಡು ತಗ್ಗು ಜಾಗೆಲು ನೀರಿಡು ಮುರ್ಕುದುಂಡು. ಅತ್ತೂರು ಬೈಲು ಮಹಾಗಣಪತಿ ಮಂದಿರಗು ಪೋಪುನ ಮಾರ್ಗ ಬೊಲ್ಲೊಡು ಮುರ್ಕುದುಂಡು.
ಎಲ್ಲ ಪ್ಯಾಂಟ್ ಎಲ್ಲ ಪ್ಯಾಂಟು ಕೊಕ್ಕಡ ಗ್ರಾಮದ ಸೌತಡ್ಕ ಗುಂಡಿ ಪಂಪನವರು ಕಾಡಣ್ಣೆ ತಾಡದು ಬಾಲಕೃಷ್ಣ ಪಂಪನ 5 ವರ್ಷ ಪ್ರಾಯದಾರ ತೀರ್ದರು ಈ ಬಗೆಟ್ಟು ಬೇಜಾರು ತೆರಿಪಾದಿನ ಕಾಡಿಲಾಖೆ ಮಂತ್ರಿ ಈಶ್ವರ್ ಖಂಡ್ರೆ ಸರ್ಕಾರದ ಪರಿಹಾರ 20 ಲಕ್ಷ ರೂಪಾಯಿನ ಅರಣ್ಯ ಸಂಸಾರಗೂ ತುರ್ತು ಒದಗಾಯರೆ ಅಧಿಕಾರಿಗಳಿಗೂ ಸೂಚನೆ ಕೊಡ್ತಿರು ಕಾಡಾನೆ ತಾಡದು ಸೌತಡ್ಕದ ಬಾಲಕೃಷ್ಣ ಪಂಪನಾರ ತೀರ್ನ ಬೀಜಾರ್ದ ಸಂಗತಿ ಗುರುವಾರ ಬೆಳ್ತಂಗಡಿ ತಾಲೂಕು ಕೊಕ್ಕಡ ಗ್ರಾಮದ ಸೌತಡ್ಕ ಗುಂಡಿ ಪಂಪನವಲು ನಡೆತಿದ್ದ ಅರೆಗೂ 5 ವರ್ಷ ಪ್ರಾಯ ಆದಿತ್ತು ಈ ಸಂಗತಿ ಬಗೆಟ್ಟು ರಾಜ್ಯದ ಕಾಡು ಜೀವಶಾಸ್ತ್ರ ಬೊಕ್ಕ ಪರಿಸರ ಮಂತ್ರಿ ಈಶ್ವರ ಖಂಡ್ರೆ ಬೇಜಾರ್ ತೆರಿಪಾದರು ಬಾಲಕೃಷ್ಣ ಜೀವ ಕಳೆವನ್ನ ಬಗೆಟ್ಟು ಅರಣ್ಯ ಸಂಸಾರಗೂ ತುರ್ತು ಸರ್ಕಾರದ ಪರಿಹಾರ 20 ಲಕ್ಷ ರೂಪಾಯಿ ಒದಗಾಯರೆ ಬೊಕ್ಕ ಆನೆಲಿನ ಕಾಡುಗ ಕಡಪುಡಿಯರೆ ತುರ್ತು ಕ್ರಮದ ತೊನ್ನಂಚ ಅಧಿಕಾರಿಗಳಿಗೂ ಸೂಚನೆ ಕೊಡ್ತನೊಂದು ಮಂತ್ರಿ ಈಶ್ವರ ಖಂಡ್ರೆ ತೆರಿಪಾದರು ಸಮಿತ್ ರಾಜ್ ದರೆಗುಡ್ಡೆ ಕೇಸುಡು ಕಾಂಗ್ರೆಸ್ ತಕ್ಕಲು ಏನನ್ನು ಉದ್ದೇಶ ದಿವೊಂದೇ ಕುಚ್ಚನೆ ಮಲ್ತಿರಂಡ ನನ್ನದ ದಿನೊಕ್ಲೆಡು ಕಾನೂನು ರೀತಿದ ಪೊರಂಬಾಟ ನಡಪಾವೆಂದು ಶಾಸಕರು ಉಮಾನಾಥ ಕೋಟ್ಯಾನ್ ಜಾಗ್ರತೆ ಪಂತೆರು ಮುಲ್ಕಿ ಬೆದ್ರದ ಶಾಸಕರು ಉಮಾನಾಥ ಕೋಟ್ಯಾನ್ ಬೆದ್ರದ ಬಿಜೆಪಿ ಆಫೀಸ್ ಸುದ್ದಿ ಕೊಟ್ಟು ಪಾತಿರ್ದು ಸಮಿತ್ ರಾಜ್ ದರೆಗುಡ್ಡೆ ಕೇಸ್ ಬಗೆಟ್ಟು ಬೆದ್ರದ ರಾಜೀವ್ ಗಾಂಧಿ ಸಂಕೀರ್ಣದ ಎದುರು ಪ್ರತಿಭಟನೆ ನಡಪಾದು ಎಸ್ಐಟಿ ತನಿಖೆಗೂ ಒತ್ತಾಯ ಮಲ್ಪುರ ಕಾರಣ ಪತ್ತೊಂದು ಕಾಂಗ್ರೆಸ್ ತಕ್ಕಲು ಏನನ್ನು ಟಾರ್ಗೆಟ್ ಮಲ್ತದು ಕುಚ್ಚನೆ ಮಲ್ತದುಲ್ಲೇರು ಈ ರೀತಿಯ ಹಾಳು ವರ್ತನೆ ದುಂಬರಿತಂಡ ನನ್ನದ ದಿನೊಕ್ಲೆಡು ಕಾನೂನು ರೀತಿಯ ಪೊರಂಬಾಟ ನಡಪಾವಣೊಂದು ಜಾಗ್ರತೆ ಪಂಡಿರು ಕೇಸಿನ ನಿಕ್ಲು ಎಸ್ಐಟಿ ಗಾಂಡಲ ಕೊರ್ಲೆ ಅತ್ತು ಸಿಬಿಐ ಗಾಂಡಲ ಕೊರ್ಲೆ ಹಾಳು ಕೆಲಸ ಏರೆ ಮಲ್ತಂಡಲ ತಾನು ಅಕ್ಲಿಗೆ ಬೆರಿಸಾಯ ಕೊರ್ಪುಜಿ ಅಂಡ ಬಿಜೆಪಿ ಅತ್ತಂಡ ಹಿಂದೂ ಸಂಘಟನೆಲಿನ ಕಾರ್ಯಕರ್ತರಿಗೂ ಅನ್ಯಾಯವಾದ ಉಪದ್ರ ಕುರುಂಡ ತಾನು ಶಾಸಕಿಯಾದ ಮನಿಪಂದ ಕುಲ್ಲರ ಸಾಧ್ಯ ಇಜ್ಜಿ ಕುಡ್ಲದ ಕಾಲೇಜು ಒಂದ್ಯತ ಎದುರು ಪಬ್ಬು ನಡಪಾದು ಪೊಂಜೋಕ್ಲಿನ ನಲಿಪವನ ಮಿಥುನ್ ರೈ ಬೆದ್ರಡು ಸಾಚಾ ಪನ್ಪುನಂಚ ನಡುತ್ತನೋ ಏತು ಸರಿ ಕಾರಡು ಬನ್ನಗ 4 ಜನನು ಕುಲ್ಲ ಒಂದು ಈರು ಸುತ್ತುನಂಚ ಎಂಕ ತಿರುಗುನ ಅಗತ್ಯ ಇಜ್ಜಿ ಇರೆನ ರೌಡಿಲಿನಂಚ ತಾನು ಫೋಸು ಕೊರ ಎಂದು ಉಮಾನಾಥಿ ಕೋಟ್ಯಾನ್ ಎದುರುತ್ತರ ಕೊರಿಯರು ಈಗಾಗಲೇ ಪ್ರತಿಯೊಂದು ಹಂತದಲ್ಲಿಯೂ ಅವನನ್ನು ಬಿಟ್ಟು ನನ್ನನ್ನೇ ಟಾರ್ಗೆಟ್ ಮಾಡುವ ರೀತಿಯಲ್ಲಿ ಪ್ರತಿಯೊಂದು ಸೋಷಿಯಲ್ ಮೀಡಿಯಾ ಇರ್ಬೋದು ಇನ್ನೊಂದು ಮತ್ತೊಂದರಲ್ಲೆಲ್ಲ ಬರ್ತಾ ಇದೆ ಹಿಂದೂ ಸಂಘಟನೆಯ ಕಾರ್ಯಕರ್ತರು ಮಾಡುವಂತಹ ಒಳ್ಳೆಯ ಕೆಲಸಗಳಿಗೆ ಯಾವತ್ತೂ ನನ್ನ ಸಹಕಾರ ಇದೆ ಬೆಂಬಲ ಇದೆ ವಿನಃ ಯಾರಾಗಿ ವೈಯಕ್ತಿಕವಾಗಿ ಯಾರಾದರೂ ಅವರವರ ಸ್ವಂತದ ಏನಾದರೂ ಅವರು ಕೆಟ್ಟ ಕೆಲಸ ಮಾಡಿದರೆ ಅಥವಾ ಬೇಡದ ಕೆಲಸ ಮಾಡಿದರೆ ಯಾವತ್ತೂ ನಾವು ಸಪೋರ್ಟ್ ಮಾಡಲಿಲ್ಲ ಮಾಡುವುದೂ ಇಲ್ಲ ಇವತ್ತಿನವರೆಗೆ ನಾನು ಮಾಡಲಿಲ್ಲ ನೀವು ಯಾವುದೇ ಸ್ಟೇಷನಲ್ಲಿ ಯಾವುದೇ ಕಮಿಷನರ್ ಹತ್ರ ಯಾವುದೇ ACP ಅವರ ಹತ್ರ ಕೇಳಿ ಇವತ್ತಿನವರೆಗೆ ಒಬ್ಬ ವೈಯಕ್ತಿಕ ನಮ್ಮ ಸಂಘಟನೆಯಿರ್ಬೋದು ಪಾರ್ಟಿಯವಿರ್ಬೋದು ಅವನ ವೈಯಕ್ತಿಕ ಕೆಟ್ಟ ಕೆಲಸ ಮಾಡಿದಾಗ ಯಾವತ್ತೂ ನಾವು ಸಪೋರ್ಟ್ ಮಾಡಲಿಲ್ಲ ಮಾಡುವುದೂ ಇಲ್ಲ ಹಾಗಾಗಿ ನನ್ನ ತೇಜೋವಧೆ ಮಾಡಬೇಕು ಒಂದೇ ಒಂದು ಕಾರಣಕ್ಕೆ ನನ್ನ ಫೋಟೋವನ್ನು ಹಾಕಿ ಸಮಿತ್ ರಾಜ್ ದರಗುಡ್ಡೆಯ ಬಂಟ ಉಮಾನಾಥ್ ಕೋಟ್ಯಾನ್ರ ಬಂಟ ಸಮಿತ್ ರಾಜ್ ದರಗುಡ್ಡೆ ಅಂತ ಹೇಳಿಕೊಂಡು ಅಪಪ್ರಚಾರ ಮಾಡ್ತಾಯಿದ್ದಾರೆ ನನಗೂ ಕಾನೂನು ಕ್ರಮ ತೆಕ್ಕೊಳ್ಬೋದಿತ್ತು ಆದರೂ ನಾನು ಸಹನೆಯಿಂದ ನಿಂತೆ ಮೊನ್ನೆ ತಾನೇ ಒಂದು ಪ್ರತಿಭಟನೆಯಲ್ಲಿ ಆಯಿತು ಪ್ರತಿಭಟನೆ ಆಗುವಾಗ ಅಲ್ಲಿ ಕೇಂದ್ರ ಬಿಂದು ಯಾರು ಅಂತ ಕೇಳಿದರೆ ಇಲ್ಲಿಯ ಸ್ಥಳೀಯ ಶಾಸಕ ಉಮಾನಾಥ್ ಕೋಟ್ಯಾನ್ ನನ್ನನ್ನು ಟಾರ್ಗೆಟ್ ಮಾಡಿದರು ಅವನ ಮೊಬೈಲನ್ನು ಸೀಸ್ ಮಾಡಿದ್ದಾರೆ ಮೊಬೈಲಲ್ಲಿ ಬೇರೆ ಬೇರೆ ಅಶ್ಲೀಲ ಚಿತ್ರಗಳಿವೆ ವಿಡಿಯೋಗಳಿದೆ ಅದು ಇದೆ ಇದು ಅಂತ ಅದನ್ನು ಅವರು ಒತ್ತಾಯ ಮಾಡ್ತಾಯಿದ್ರು SITಗೆ ಕೊಡಬೇಕು ಅಂತ ಅವರದೇ ಸರ್ಕಾರ ಅವರು ಯಾರನ್ನು ಒತ್ತಾಯ ಮಾಡೋದು ನನ್ನ ಸಂಪೂರ್ಣ ಬೆಂಬಲ ಇದೆ ಅವರು SITಗೆ ಕೊಡುವುದಕ್ಕೆ ಸಂಪೂರ್ಣ SITಗೆಲ್ಲ NIಗೆಲ್ಲ CBIಗೆ ಕೊಡುವುದಿದ್ರು ನನ್ನ ಸಂಪೂರ್ಣ ಬೆಂಬಲ ಅದಕ್ಕೆ ಇದೆ ದಯವಿಟ್ಟು ಅದನ್ನು ಕೊಡಿ ಯಾಕೆಂತ ಹೇಳಿದರೆ ನನ್ನ ಒಂದು ತೇಜೋವಧೆ ಮಾಡುವಂಥ ಪ್ರಯತ್ನ ಇಲ್ಲಿ ಆಗ್ತದೆ ನನ್ನ ಮಾಣಿಹಾನಿ ಮಾಡುವಂಥ ಒಂದು ಪ್ರಯತ್ನ ಇಲ್ಲಿ ಆಗ್ತಾ ಇದೆ ನನಗೆ ಯಾವುದೇ ಹೆದರಿಕೆ ಇಲ್ಲ ನಾನು ಪ್ರಾಮಾಣಿಕವಾಗಿ ಸ್ವಚ್ಛ ಆಡಳಿತ ಕೊಟ್ಟು ಬರುವಂಥ ಜನರ ಪಕ್ಷ ಭೇದ ಮರೆತು ಇವತ್ತಿನವರೆಗೆ ಕೆಲಸ ಮಾಡಿದ್ದೇನೆ ನಾನೊಬ್ಬ ಪ್ರಾಮಾಣಿಕ ಜನರ ಸೇವಕ ನಾನು ರೌಡಿ ಅಲ್ಲ ಹಿರಿಯರಾದಂಥ ಅಭಯ್ ಚಂದ್ರನಿಗೆ ನಾನು ಬಹಳ ಗೌರವವನ್ನು ಕೊಡ್ತಿದ್ದೆ ಅಂದಿನಿಂದ ಇಂದಿನವರೆಗೂ ಗೌರವ ಕೊಡ್ತಿದ್ದೆ
ಆದರೆ ನಾನೊಬ್ಬ ಸೇವಕನಾಗಿ ಜನಸೇವಕನಾಗಿ ಅವರಿಗೆ ಗೌರವ ಕೊಡ್ತಿದ್ದೆ. ಮೊನ್ನೆ ಅವರು ಬಹಳ ದೊಡ್ಡ ಸ್ವರದಿಂದ ನಾನೇ ಮೂಡುಬಿದ್ರೆಯಲ್ಲಿ ರೌಡಿ, ನನ್ನಿಂದ ಮೇಲೆ ರೌಡಿ ಯಾರಿದ್ದಾರೆ ಇಲ್ಲಿ, ಮೂಡುಬಿದ್ರೆಯಲ್ಲಿ ನಾನೇ ರೌಡಿ ಅಂತ ಹೇಳಿದರು. ತೊಂದರೆ ಅಲ್ಲ, ಅವರು ರೌಡಿ ಅಂತ ಅವರ ಬಾಯಿಂದಲೇ ಅವರು ಜನತೆಗೆ ತಿಳಿಯಪಡಿಸಿದರು. ಆದರೆ ನಾನಲ್ಲ, ನಾನೊಬ್ಬ ಜನರ ವಿನಮ್ರತೆಯ ಜನಸೇವಕ. ಈಗಾಗಲೇ ಭಾರಿ ಬೊಬ್ಬೆ ಹಾಕಿದರು ಯಾರು, ನಮ್ಮ KPCC ಪ್ರಧಾನ ಕಾರ್ಯದರ್ಶಿ ಮಿಥುನ್ ರೈ ಅವರು. ನಾನು ಭಾರಿ ಸಾಚ ಉಮನಾಥ್ ಕೋಟೆಯನ್ನು ಕೆಟ್ಟವ ಅಂತ ಭಾರಿ ಬೊಬ್ಬೆ ಹಾಕಿದರು. ತೊಂದರೆ ಇಲ್ಲ, ಹಾಕಲಿ. ಅಲ್ಲಿ ನಮ್ಮ ಒಂದು ಪ್ರತಿಷ್ಠಿತ ಕಾಲೇಜಿನ ಎದುರುಗಡೆ ಪಬ್ಬು ನಡೆಸಿಕೊಂಡು ಅದರಲ್ಲಿ ಹುಡುಗಿಯರನ್ನು ಕುಣಿಸುವುದು ನಾನಲ್ಲ ಸ್ವಾಮಿ, ನಾನಲ್ಲ. ಇವತ್ತು ಅವರು ಬರುವುದು, ಅವರ ಗಾಡಿಯಲ್ಲಿ 4-5 ಜನರನ್ನು ಕೂರಿಸಿಕೊಂಡು ಬರುವುದು, ಅವರನ್ನು ಗೂಂಡಾಗಳ ರೀತಿಯಲ್ಲಿ ಕರ್ಕೊಂಡು ಬರುವುದು ನಾನಲ್ಲ, ಅವರು. ಆದ್ದರಿಂದ ದಯವಿಟ್ಟು ನಿಮ್ಮ ಸ್ವಭಾವ ನಮ್ಮಲ್ಲಿಲ್ಲ, ನಿಮ್ಮ ಸ್ವಭಾವ ನಿಮ್ಮ ಗುಣ ನನ್ನ ಹತ್ರ ಇಲ್ಲ. ಪೆರ್ಮರಿ ಮಾರುನ ಕೂಟ ಒಂಜೆನ ನಾಡ್ಪತ್ತಿನ ಕುಡ್ಲ ವಲಯ ಕಾಡಿಲಾಕೆ ಅಧಿಕಾರಿಗಳು ಪ್ರಾಯ ಭರ್ತಿ ಆವಂದಿನ ಒರಿ ಸೇರ್ದು 4 ಆರೋಪಿಲೇನು ಪತ್ತಿದರು. ಕುಡ್ಲದ ಬಡಗ ಉಳಿಪಾಡಿದ 18 ವರ್ಷ ಪ್ರಾಯದ ವಿಹಾಲ್ ಎಚ್ ಶೆಟ್ಟಿ, ಸ್ಟೇಟ್ ಬ್ಯಾಂಕ್ ಕೈತಲ್ದ ಸಾಂಕುನ ಮುರ್ಗುಲಿನ ಅಂಗಡಿ ಯಜಮಾನಿ 35 ವರ್ಷದ ಇಬ್ರಾಹಿಂ ಶಕೀಲ್ ಇಸ್ಮಾಯಿಲ್, ಅವೇ ಅಂಗಡಿ ಕೆಲಸ ಮಲ್ಪುನ 22 ವರ್ಷ ಪ್ರಾಯದ ಮೊಹಮ್ಮದ್ ಮುಸ್ತಫಾ ಬೊಕ್ಕ ಕುಡ್ಲದ ಕಾಲೇಜ್ ಒಂಜೆಟ್ PUC 1ನೇ ವರ್ಷ ಕಲ್ತಂದುಪ್ಪುನ 14 ವರ್ಷ ಪ್ರಾಯದ ಉರಿ ಇಂಚ ಪೆರ್ಮರಿ ಮಾರುನ ಕೂಟದ 4 ಆರೋಪಿಲೇನು ಕುಡ್ಲ ವಲಯದ ಕಾಡಿಲಾಕೆ ಅಧಿಕಾರಿಗಳು ಪತ್ತಿದರು. ಪೆರ್ಮರಿ ಮಾರುನ ಕೂಟದ ಮಾಹಿತಿ ತೆರಿನ ಕುಡ್ಲ ವಲಯ ಕಾಡಾಧಿಕಾರಿ ರಾಜೇಶ್ ಬಳಿಗಾರ್ ದುಂಬಾಳ್ತೆಡು ಕಾಡಿಲಾಕೆ ಕೆಲಸದಕ್ಕೂ ಕಾರ್ಯಾಚರಣೆ ನಡಪಾದಿರು. ಸುರುಕು ಇರುವೆರು ಪೆರ್ಮರಿ ದೆತುನ್ನ ಕಾರಣುಡು ಆರೋಪಿ ವಿಹಾಲ್ ಎಚ್ ಶೆಟ್ಟಿಡ ಪಾತಿರ್ದರು. ಕುಡ್ಲ ಕದ್ರದ ಅಪ್ಪಚ್ಚ ಕಟ್ಟೆ ಕೈತಲು ಈ ಬಗೆಟ್ ಆಯಡ ಪಾತಿರಕತೆ ನಡಪಾದಿರು. ಆಯೆ ಉಚ್ಚು ತೋಜಾದ 45,000 ರೂಪಾಯಿಗೆ ನಿಘಂಟು ಮಲ್ತದೆ. ಅಪ್ಪಗ ಕಾಡಿಲಾಕೆ ಅಧಿಕಾರಿಗಳು ಆಯನು ಸ್ವಾಧೀನಗುದೆ ತೊಂದರು. ಅಪ್ಪಗ ಪೋಡಿದು ಪೋಯಿನ ಆಯೆ ಉಚ್ಚು ಎನ್ನು ಒತ್ತಂದು ಪ್ರಾಯ ಬರ್ತಿ ಆವಂದಿನ ಆಣು ಅವೆನು ಮಾರ್ಯರೆ ಕೊಡ್ತೆ ಎಂದು ತೆರಿಪಾದೆ. ಐದುಂಬದ ಹಂತವಾದ ಆಯಡನೆ ಆಣಗು ಫೋನ್ ಮಲ್ಪಾದು ಮಾಲ್ ಒಂಜೆತ ಕೈತಲು ಆಯನು ಪತ್ತದರು. ಸ್ಟೇಟ್ ಬ್ಯಾಂಕ್ ಉಡುಪುನ ಸಾಕಂದ ಮುರ್ಗುಲಿನ ಅಂಗಡಿಡ್ಲ ಉಚ್ಚು ಮಾರೊಂದುಲೆರಂದು ಪನ್ಪುನ ಮಾಹಿತಿ ತಿಕ್ಕಿ ನೀಡಿದವ್ರ ಕಾಡಿಲಾಕೆ ಅಧಿಕಾರಿಗಳು ಗಿರಾಕಿಲೆ ನಂಚ ಒರಿಯನು ಅಡಿಗೆ ಕಡಪೊಡ್ದೇರು. ಅಪಗ ಅಲ್ಪದ ಕೆಲಸದಕ್ಕೂ ಎಂಕ್ಲೆಡ ಉಚ್ಚುಂಡು ತರ್ಪಾದು ಕೊರ್ಪಾಂದು ವಿಹಾಲ್ ಶೆಟ್ಟಿಗೂ ಫೋನ್ ಮಲ್ತದೇರು. ಅಪಗನೆ ಪೊಗ್ಗುನ ಕಾಡಿ ಇಲಾಖೆ ಅಧಿಕಾರಿಗಳು ಅಂಗಡಿದ ಯಜಮಾನಿ ಬೊಕ್ಕ ಕೆಲಸದಾಯನ್ ಪತ್ತದೇರು. ಅಂಗಡಿಡು ನಕ್ಷತ್ರ ಏಮೇಲು ಐತದು ಅವಿನು ಸ್ವಾಧೀನಗುದೆ ತೊಂದರು. ಆರೋಪಿಲಿನ ಮಿತ್ತು ವನ್ಯಜೀವಿ ಸಂರಕ್ಷಣಾ ಕಾಯ್ದೆದಡಿಟ್ಟು ಕೇಸ್ ಪಾಡ್ದುಂಡು. ಪೊಲೀಸರು ಡ್ರಗ್ಸ್ ಸ್ವಾಧೀನಗುದೆ ತೊಂದ್ವೇರು ಆರೋಪಿಲಿನ ಪತ್ತುವೇರು. ಅಂಡ ಆದಿ ತಿಂಗುಲುಡ್ದು ಬೊಕ್ಕ ಡ್ರಗ್ಸ್ ಸೀಸ್ ಬಗಿಟ್ಟು ಸುದ್ದಿ ಉಪ್ಪುಜಿಂದು ಶಾಸಕರು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ದೂರ್ದೇರು. ಕುಡ್ಲ ಬಡಕೈ ವಿಧಾನಸಭಾ ಕ್ಷೇತ್ರ ಸುರತ್ಕಲ್ದ ಶಾಸಕರು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಗುರುವಾರ ಸುದ್ದಿಕೂಟೋಡು ಪಾತಿರ್ದು ಗೃಹ ಮಂತ್ರಿಯರು ಕುಡ್ಲನು ಉಡ್ತಾ ಪಂಜಾಬ್ ಆಯರ ಬುಡ್ಪುಜಿಂದು ಪಾತಿರ ಪಂತಿರು. ವಿಧಾನಸಭೆಟ್ಟು ಪ್ರತಿ ಸರ್ತಿ ಎಂಕ್ಲೆನ ಒತ್ತಾಯ ಇತ್ತಿನಲ್ಲ ಅವೇ ಜಿಲ್ಲೆಡು ಡ್ರಗ್ಸ್ ಬದಗಾವಣೆಗೆ ಮೂಕದ ಬಲ್ಲು ಪಾಡುಡೊಂದು ಪೊಲೀಸರು ಡ್ರಗ್ಸ್ ಸೀಸ್ ಮಲ್ಪುವೆರು. ಆರೋಪಿಲೇನು ಪತ್ತುವೆರು. ಆಂಡ ಆದಿ ತಿಂಗೋಲುಡ್ದು ಬೊಕ್ಕ ಪಿರ ಡ್ರಗ್ಸ್ ಸೀಸ್ ಬಗೆಟ್ ಸುದ್ದಿ ಇಪ್ಪುಜೆ. ಡ್ರಗ್ಸ್ ಸಪ್ಲೈ ಬುಡಂದೆ ನಡಪುಣೊಂದು ಪಂಡೆರು. ಕಾಂಡಲಕ್ಕನಗನೆ ಬಿಜೆಪಿ ದಕ್ಲೆಗ್ RSS ದಕ್ಲೆಗ್ ನೇರ್ಪುನೇನೆ ಪ್ರಿಯಾಂಕಾ ಖರ್ಗೆ ಅಭ್ಯಾಸ ಮಲ್ತೊಂದೆರು. ಅರೆಗ್ ಒಂತೆ ಸರ್ವಜ್ಞ ಸಿಂಡ್ರಮ್ ಉಂಡು. ಅಂಚಪಂಡ ಮಾತ ತೆರಿನಾರು ಪನ್ಪುನ ಮನಸ್ಸು. ಮಂತ್ರಿ ಪ್ರಿಯಾಂಕ ಖರ್ಗೆನ ಮುಟ್ಟದಾರು ಲಿಂಗರಾಜು ಕಣ್ಣಿನ್ ಡ್ರಗ್ಸ್ ದೂರ್ದ ಮಿತ್ತು ಮಹಾರಾಷ್ಟ್ರ ಪೊಲೀಸರು ಪತ್ತದೇರು. ಪ್ರಿಯಾಂಕ ಖರ್ಗೆರ್ನ ಡ್ರಗ್ಸ್ ಕೇಸನ್ನು ಡೈವರ್ಟ್ ಮಲ್ಪರೆ ಕಾಂಗ್ರೆಸ್ ಸರ್ಕಾರದ್ದು ಬೇತೆ ಬೇತೆ ರೀತಿದ ಪ್ರಯತ್ನ ಮಲ್ತೊಂದುಂಡು. ಸಾಧ್ಯಾಂಡ ಆರು ತನಿಖೆಗೆ ಸಾಕಾರ ಕೊರಡು. ಇದ್ರಿಂದ ರಾಜಿ ಕೊರಡೊಂದು ಶಾಸಕರು ಒತ್ತಾಯ ಮಲ್ತೆರು. ಈ ಕೇಸ್ ತಪ್ಪಿರೌಡು ಮಲ್ಲಕ್ಲಿನ ಕೈ ಉಂಡು. ಕೇಸನ್ನು ಸರ್ಕಾರ ಸುಮಾರಾದ ತೂವೊಂದುಂಡು. ಈತ ಮಲ್ಲ ಕೇಸನ್ನು ಇಸಯಾಂತರ ಮಲ್ಪೆರೆ ದುಂಬುದ ಮಂತ್ರಿ ಭೈರತಿ ಬಸವರಾಜರೇನು ಕೇಸ್ ಒಂಜೆಟ್ಟು ಫಿಕ್ಸ್ ಮಲ್ತದನದ್ದು ದೂರ್ನ ಭರತ್ ಶೆಟ್ಟಿ ಕುಡ್ಲಗ್ IT ಪಾರ್ಕ್ ತಾಪನೆ ಮಲ್ಪುವ ಪಂಡದು ಪ್ರಿಯಾಂಕ್ ಖರ್ಗೆನ ಸುದ್ದಿ ಇಜ್ಜಿಯಿಂದ ಪಂಡೆರು. ಪ್ರೇಮಾನಂದ ಶೆಟ್ಟಿ, ವಿಕಾಸ್ ಪುತ್ತೂರು, ಗುರುಚರಣ್ ಇಂಚ ಪಕ್ಷದ ನಾಯಕರು ಬೊಕ್ಕ ಬಿಜೆಪಿ ಜಿಲ್ಲಾ ಮಾಹಿತಿದಾರರು ರಾಜಗೋಪಾಲ ರೈ ಸುದ್ದಿ ಕೊಟ್ಟೊಡಿದ್ದರು. ಮಾನ್ಯ ಮಂತ್ರಿಗಳಾದ ಪ್ರಿಯಾಂಕ್ ಖರ್ಗೆ ಅವರು ಮಾತಾಡಿದ ಕೂಡಲೇ ಅವರಿಗೆ ಒಂದು ಸರ್ವಜ್ಞ ಸಿಂಡ್ರೋಮ್ ಇದೆ. ಅಂದ್ರೆ ನನಗೆ ಎಲ್ಲದೂ ಗೊತ್ತಿದೆ,
ನನಗಿಂತ ಜಾಸ್ತಿ ಯಾರಿಗೂ ಗೊತ್ತಿಲ್ಲ. ಯಾವ ವಿಷಯವನ್ನು ತೆಗೆದ್ರು ಸಹ ಅದು ಎಲ್ಲದರಲ್ಲೂ ಬಾಯಿ ಹಾಕುವುದು. ಪ್ರಿಯಾಂಕ್ ಖರ್ಗೆ ಅವರ ಆಪ್ತರಾದಂತ ಗುಲ್ಬರ್ಗದ ದಕ್ಷಿಣ ಬ್ಲಾಕ್ಸ್ನ ಕಾಂಗ್ರೆಸ್ ಅಧ್ಯಕ್ಷ ಲಿಂಗರಾಜ್ ಕಣ್ಣಿಯನ್ನ ಮಹಾರಾಷ್ಟ್ರದ ಪೊಲೀಸರು ಬಂಧಿಸಿದ್ದಾರೆ. ಲಿಂಗರಾಜ್ ಕಣ್ಣಿಯನ್ನ ಮಹಾರಾಷ್ಟ್ರ ಪೊಲೀಸರು ಮೊನ್ನೆ ಬಂಧಿಸಿದ್ದಾರೆ. ಅದು ಸಾಧಾರಣ 6 ತಿಂಗಳಿಂದ 1 ವರ್ಷದಿಂದ 6 ತಿಂಗಳ ಹಿಂದಿನ ತನಕ ಸಹ ಎಲ್ಲರಿಗೂ ಗೊತ್ತಿರುವಂತ ವಿಷಯ. ಆ ಭಾಗದಲ್ಲಿ ಕರ್ನಾಟಕದಲ್ಲಿ ದೊಡ್ಡ ರೀತಿಯ ಡ್ರಗ್ಸ್ ನ ಸಪ್ಲೈ ಈ ವ್ಯಕ್ತಿಗಳ ಮೂಲಕ ಆಗ್ತಾ ಇದೆ. ಈ ವ್ಯಕ್ತಿಗಳ ಮೂಲಕ ಆಗ್ತಿರುವಂತಹ ಡ್ರಗ್ಸ್ ನ ಜಾಲವನ್ನ ಭೇದಿಸಲಿಕ್ಕೆ ಪೊಲೀಸರು ಯಾಕೆ ಮುಂದಾಗಲಿಲ್ಲ? ಮಹಾರಾಷ್ಟ್ರ ಪೊಲೀಸರು ಇಷ್ಟು ಸಮಯದ ನಂತರ ಅರೆಸ್ಟ್ ಮಾಡಿದ್ದಾರೆ. ಕರ್ನಾಟಕದ ಪೊಲೀಸರು ಏನ್ ಮಾಡ್ತಾ ಇದ್ರು ಈ ಸಮಯದಲ್ಲಿ? ಹೋಮ್ ಮಿನಿಸ್ಟರ್ ಹೇಳ್ತಾರೆ, ನಾನು ಉಡ್ತಾ ಪಂಜಾಬ್ ಆಗ್ಲಿಕ್ಕೆ ಬಿಡುದಿಲ್ಲ ಕರ್ನಾಟಕವನ್ನ ಅನ್ನೋದು. ಇಡೀ ಕರ್ನಾಟಕದ ವಿಷಯದಲ್ಲಿ ಹೇಳ್ತಾರೆ. ನಡುವೆಯಲ್ಲಿ ಪೊಲೀಸರು 1-1.5 ವರ್ಷಗಳಿಂದ ಸೈಲೆಂಟ್ ಆಗಿ ಕೂತಿದ್ದಾರೆ. ಮಂತ್ರಿಗಳ ಆಪ್ತರವರು ಮತ್ತು ಅಲ್ಲಮ್ಮ ಪ್ರಭು ಪಾಟೀಲ್ ಅವರು ಅದೇ ವ್ಯಕ್ತಿ ಇಷ್ಟು ದೊಡ್ಡ ಡ್ರಗ್ಸ್ ನ ವ್ಯವಹಾರ ಮಾಡುವಾಗ ಇವರಿಗೆ ರಾಜಕೀಯವಾಗಿ ಯಾರ ಬ್ಲೆಸ್ಸಿಂಗ್ಸ್ ಇದೆ? ಪ್ರಿಯಾಂಕ್ ಖರ್ಗೆ ಅವರ ಬ್ಲೆಸ್ಸಿಂಗ್ಸ್ ಡೈರೆಕ್ಟ್ ಆಗಿದೆಯಾ ಅಥವಾ ಅಲ್ಲಮ್ಮ ಪ್ರಭು ಪಾಟೀಲ್ ಅವರ ಬ್ಲೆಸ್ಸಿಂಗ್ಸ್ ಇದೆಯಾ? ಆಶೀರ್ವಾದ ಇರೋದಿದೆಯಾ? ಪೊಲೀಸರನ್ನ ಬಾಯಿ ಮುಚ್ಚಿಸುವ ಹಾಗೆ ಮಾಡಿದ್ಯಾರು? ಇದೆಲ್ಲ ವಿಷಯಗಳು ಕಾಂಗ್ರೆಸ್ ಪಾರ್ಟಿಯ ಜವಾಬ್ದಾರಿ ಇರುವಂತ ಒಬ್ಬ ನಾಯಕ ಈ ವ್ಯಕ್ತಿ. ಯಕ್ಷಗಾನ ಕಲಾರಂಗ ಒಡಿಪುದ ವಿದ್ಯಾ ಪೋಷಕ್ ಯೋಜನೆಡು ಕಲ್ಪನಾ ಲಕ್ಷ್ಮಿ ಬೊಕ್ಕ ಜಯಂತ ಪನ್ಪನಕ್ಲಿನ ಮಗಲು ಚೈತ್ರಾಗು ಬೆಂದೂರ್ ತೆರ್ಗಸಿಡು ಇಲ್ಲು ಕಟ್ಟುದು ಕೊರ್ದಿತ್ತದು ಐತಾ ಒಕ್ಕೆಲಾತನು ಇಲ್ಲದ ದಾನಿಲು ಜಪಾನ್ದ ಹರಿಕೃಷ್ಣ ಭಟ್ ರುಕ್ಮಿಣಿ ವಾಸುದೇವ ನಿಲಯನು ಉದಿಪನ ಮಲ್ತಿರು. ಒಡಿಪುದ ಯಕ್ಷಗಾನ ಕಲಾರಂಗ ವಿದ್ಯಾ ಪೋಷಕ್ ಯೋಜನೆಡು ಬಡವಿರ ಜೋಕ್ಲೆಗ್ ಬರವು ಕಲ್ಪನಾ ಖರ್ಚಿನ ತೂವೊಂದಿತ್ತದು ಐಟ್ಲ ಬಾರಿ ಬಡಪೊತ್ತುದಕ್ಲೆಗ್ ಇಲ್ಲು ಕಟ್ಟದು ಕೊರೊಂದುಂಡು. ಬೈಂದೂರು ತಾಲೂಕು ತೆರ್ಗಸಿದ ಜಯಂತ ಬೊಕ್ಕ ಲಕ್ಷ್ಮಿ ಮೊಕ್ಲಿನ ಮಗಲು 12ನೇ ಕ್ಲಾಸ್ ಕಲ್ಪನಾ ಚೈತ್ರಾಗ್ ಯಕ್ಷಗಾನ ಕಲಾರಂಗ ವಿದ್ಯಾ ಪೋಷಕದ ನಿಲೆಟ್ ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ನಿರ್ದೇಶಕರು ಜಪಾನ್ದ ಹರಿಕೃಷ್ಣ ಭಟ್ ಅರೆನ ಅಮ್ಮೆರು ವಾಸುದೇವ ಭಟ್ ಬೊಕ್ಕ ಅಪ್ಪೆ ರುಕ್ಮಿಣಿ ಭಟ್ ನೆಂಪುಡು 5 ಲಕ್ಷ ರೂಪಾಯಿ ಖರ್ಚಿಡು ರುಕ್ಮಿಣಿ ವಾಸುದೇವ ನಿಲಯ ಕಟ್ಟದಿತ್ತದು ತುಡರ್ ಬೊಲ್ಪ ಪೊತ್ತಾದು ಇಲ್ಲು ಉದಿಪನ ಮಲ್ತದು ಎಡ್ಡೆಪ್ಪು ಬಯಕೇರು. ಯಕ್ಷಗಾನ ಕಲಾರಂಗದ ಗುರ್ಕಾರ್ಯರು ಎಂ ಗಂಗಾಧರ್ ರಾವ್ ಇತ್ಕೊಂಡಿರು. ವಿನ್ಯರು ಎ ರಘುಪತಿ ಭಟ್ ಮಿಗ್ಗೆನ ಸಾಧನೆ ಪುಗಾರ್ದು ಯಕ್ಷಗಾನ ಕಲಾರಂಗದ ಸಮರ್ಥ ನಾಯಕ ಯಜಮಾನಿಕೆ ಬೊಕ್ಕ ಸಮಮನಸ್ಥ ಕಾರ್ಯಕರ್ತೆರ್ನ ಬೆನ್ಪು ಮಾತಾ ಸಂಸ್ಥೆಲೆಗೂ ಮಾದರಿ ಆದುಂಡು ಪಂಡಿರು. ಸಾಂದೀಪನಿ ವಿದ್ಯಾಸಂಸ್ಥೆದ ಮುಖ್ಯ ಮಾಸ್ಟರ್ ವಿಶ್ವೇಶ್ವರ ಅಡಿಗ ಒಡಿಪು ಭಾರತೀಯ ಜುವೆಲರ್ಸ್ ಯಜಮಾನಿ ಶಶಿಧರ್ ಭಟ್ ಬಿನ್ನೆರಾದ ಪಾಲ್ದಿತ್ತೊಂಡಿರು. ಯಕ್ಷಗಾನ ಕಲಾರಂಗದ ಒತ್ತು ಗುರ್ಕಾರ್ಯರು ಎಸ್.ವಿ. ಭಟ್, ಪಿ. ಕಿಶನ್ ಹೆಗ್ಡೆ, ಪಣವದ ಗುರ್ಕಾರ್ಯರು ಕೆ. ಸದಾಶಿವರಾವ್, ಸದಸ್ಯರು ವಿಶ್ವನಾಥ ಶೆಣೈ, ಯುಎಸ್ ರಾಜಗೋಪಾಲ ಆಚಾರ್ಯ, ಅನಂತರಾಜ ಉಪಾಧ್ಯಾಯ, ಜಯರಾಮ ಪಡಿಯಾರ್, ಬೈಂದೂರು ಶಾಸಕೇರ್ನ ಮುಟ್ಟದ ಕಾರ್ಯಂತೆರು ಶೋಧನಾ ಕುಮಾರ್ ಈ ಪೊರ್ತುಡಿತ್ತೆರು. ಕಾರ್ಯಂತೆರು ಮುರಳಿ ಕಡೆಕಾರ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕುಡ್ಲ ಕಮಿಷನರೇಟ್ ಸುತ್ತದ ಕಾನೂನು ಬೊಕ್ಕ ಎಡ್ಡೆ ವ್ಯವಸ್ಥೆ ವಿಭಾಗದ ಹೊಸ ಡಿಸಿಪಿಯಾದ ಮಿಥುನ್ ಎಚ್.ಎನ್ ಮೆರೆನುದೀದು ಸರ್ಕಾರ ಆದೇಶ ಕೊಡ್ತಡು. ಮಿಥುನ್ ಎಚ್.ಎನ್ ಒಡಿಪು ಜಿಲ್ಲೆದ ಕರಾವಳಿ ಕಾಪುನ ಪಟ್ಲಂಗೂ ಎಸ್ಪಿ ಆದಿತ್ಯರು. ಕುಡ್ಲಾ ಪೊಲೀಸ್ ಕಮಿಷನರೇಟ್ ಸುತ್ತದ ಕಾನೂನು ಎಡ್ಡೆ ವ್ಯವಸ್ಥೆ ವಿಭಾಗದ ಹೊಸ ಡಿಸಿಪಿಯಾದ ಮಿಥುನ್ ಎಚ್.ಎನ್ ರೆಗ್ ಅಧಿಕಾರ ಕೊರ್ದು ಸರ್ಕಾರ ಆದೇಶ ಕೊಡ್ತುಂಡು. ಜುಲೈ 14 ನಕ್ಸಲ್ ನಿಗ್ರಹ ಪಡೆತ ಎಸ್ಪಿ ಜಿತೇಂದ್ರ ಕುಮಾರ್ ದಯಾಮ ಮೆರೆನು ಈ ಸ್ಥಾನಗೂ ಪಾಡ್ತಿತ್ತೆರು. ಅಂಡ ಆ ಆದೇಶ ದೆತ್ತು ಪಾಡ್ದು ಅರೆನು ಎಸ್ಪಿ ಕರ್ತವ್ಯಡೆ ತುಂಬರಿತನು. ಮಿಥುನ್ ಎಚ್.ಎನ್ ಒಡಿಪು ಕರಾವಳಿ ಕಾಪು ಪಟ್ಲಂದ ಎಸ್ಪಿ ಆದಿತ್ಯರು. ಈ ದುಂಬು ಡಿಸಿಪಿ ಆದಿತ್ಯನ ಸಿದ್ಧಾರ್ಥ ಗೋಯಲ್ ರೆಗ್ ಬಾಗಲಕೋಟೆ ಎಸ್ಪಿನ ಅಧಿಕಾರ ಕೊರ್ತುಂಡು. ಬಂಟ್ವಾಳ ತಾಲೂಕದ ಬಂಟೆರ್ನ ಸಂಘ ಕರುಪಾಡಿದ ನಿಲೆಟ್ ಕೆಸರ್ ಕಂಡದ ಗೊಬ್ಬಲು ಆಟಿ 4 ಪೋಪುನಾನಿ ಜುಲೈ 20 ಐತಾರ ಅನೆಯಾಳ ಗುತ್ತು ಸಂತೋಷ್ ಶೆಟ್ಟಿಯರ್ನ ಸೋಣಾರ ಅನೆಯಾಳದ ಕಂಡುಡು ನಡಪುಂಡು. ಅನೆಯಾಳ ಗುತ್ತು ಸಂತೋಷ್ ಶೆಟ್ಟಿಯರ್ನ ಸೋಣಾರ ಅನೆಯಾಳದ ಕಂಡುಡು ಆಟಿ 4 ಪೋಪುನಾನಿ ಪಂಡ ಜುಲೈ 20 ಐತಾರ ಬಂಟೆರ್ನ ಸಂಘ ಕರುಪಾಡಿ ಕನ್ಯಾನ ಮಕ್ಕಳು ಕೆಸರ್ ಕಂಡದ ಗೊಬ್ಬಲು ದಿವಂದಿರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರ್ನ ಆಶೀರ್ವಾದಗಳು ನಡಪುನ ಈ ಕೆಸರು ಕಂಡದ ಗೊಬ್ಬದ ಕೂಟ ಕಾಂಡೆ 1 ಗಂಟೆಗೆ ಉದಿಪನ ಹಾಪುಂಡು. ಕರುಪಾಡಿ ಬಂಟೆರ್ನ ಸಂಘದ ಗುರ್ಕಾರ್ಯರು ರೋಷನ್ ಸಾಂತ ಕುಳ ಗುರ್ಕಾರ್ಮಿಡು ಬಂಟ್ವಾಳದ ಶಾಸಕರು ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗುತ್ತು ಉದಿಪನ ಮಲ್ಪುಯರು.
ಅನಿಯಾಲ ಮಂಟಪದ ಸ್ಮಿತಾ ಚಂದ್ರಶೇಖರ್ ಶೆಟ್ಟಿಯರಿಗೂ ಮರ್ಯಾದೆ ಅರ್ಪಣೆ ಮಲ್ಪುವೆರು. 1-4 ವರ್ಷ ಮುಟ್ಟದ ಜೋಕ್ಲೆಗ್ ಬಲಿಪು ಲಿಂಬೆ ಚಮಚ ಬಲಿಪು 5-7 ಮುಟ್ಟದ ಕ್ಲೆಗ್ ಬಲಿಪು ಲಿಂಬೆ ಚಮಚ ಬಲಿಪು ಚೆಂಡು ಕೈ ಪಗಪ್ಪುನ ಒನ್ಮನೆ ಕ್ಲಾಸ್ ಹಿಡಿದು ಬೊಕ್ಕ ಜೋಕುಲು ಬೊಕ್ಕ ಮಾತ ಆಂಜೋಲೆಗ್ ಬಲಿಪು ಗಿರಿಗಿಟ್ ಬಲಿಪು ಬೊಕ್ಕ ಮೂಜಿಕಾರ್ದ ಬಲಿಪು ಪೊಂಜೋಲಿಗ್ ಬೊಕ್ಕ ಆಂಜೋಲೆಗ್ ಕರದರ್ಪುನ ಕಂಡನೆ ಬಡಿದೆಗ್ ಪಾಲಿಡು ಒಯ್ಪುನ ಉಪ್ಪು ಗೋಣಿ ಪೊಂಜೋಲೆಗ್ ಬಲಿಪು ಮೂಜಿಕಾರ್ದ ಬಲಿಪು ಬೊಕ್ಕ ಚೆಂಡು ಪಗಪ್ಪುನ ಎಲ್ಲ ಜೋಕ್ಲೆಗ್ ಪೊಂಜೋಲೆಗ್ ಬೊಕ್ಕ ಆಂಜೋಲೆಗ್ ಬಲ್ಲು ಒಯ್ಪುನ ಪಂತ ಇಂಚ ಬೇತೆ ಬೇತೆ ಗೊಬ್ಬುಲೇನು ದೀವೊಂದು ಬಂಟ್ವಾಳ ತಾಲೂಕು ಕರುಪಾಡಿದ ಬಂಟೆರ್ನ ಸಂಘ ಪ್ರಕಟಣೆ ತೆರಿಪಾದನು. ಗಮ್ಮತ್ ಕಲಾವಿದರು ದುಬೈ ಮೊಕ್ಲಿನ ಹೊಸ ತೆಲಿಕೆದ ಅಂಚನೆ ಸಾಂಸಾರಿಕ ನಾಟಕ ಪೋನಗ ಕೊನಪರ ಮುಹೂರ್ತದ ಲೇಸ್ ಇಂಚಿಪ್ಪ ಅಟ್ಟಣೆ ಆದಿತ್ತದ ಗಮ್ಮತ್ ಕಲಾವಿದರು ಕೂಟದ ಗುರ್ಕಾರ್ದಿ ಲವಿನಾ ಫೆರ್ನಾಂಡಿಸ್ ಬೊಕ್ಕ ಕೂಟದ ಕ್ಲೇಡ್ದು ಅಂಚನೆ ಗಣ್ಯರು ಬಿನ್ನಿರ್ನ ಸೇರಿಗೇಡು ಲೇಸ್ ಪೊರ್ಲುಡು ನಡತಂಡು. ಗಮ್ಮತ್ ಕಲಾವಿದರು ದುಬೈ ಮೊಕ್ಲಿನ ಹೊಸ ನಾಟಕ ಪೋನಗ ಕೊನಪರ ನೆತ್ತ ಮುಹೂರ್ತದ ಲೇಸ್ ಇಂಚಪ್ಪ ದುಬೈದ ಬಿರಿಯಾನಿ 2000 ಇರುವ ರೆಸ್ಟೋರೆಂಟ್ನ ಸಭಾಂಗಣಡು ಅಟ್ಟಣೆ ಆದಿತ್ತಂಡು ನೆತ್ತ ಮಲ್ಲ ಬಿನ್ನರೆ ಮಣಿಟ್ಟು UAE ಬಣ್ಸದ ಗುರ್ಕಾರ್ಯರು ಪ್ರವೀಣ್ ಕುಮಾರ್ ಶೆಟ್ಟಿ ವಕ್ವಾಡಿ ವಹಿಸಿದಿತ್ತರು ಮೇರ್ಪಾತಿರ್ದು ದುಬೈ UAE ಉಪ್ಪುನಂಚಿನ ತುಳುವೆರೆಗೂ ಕರಿನ 14 ವರ್ಷೋಡ್ದು ಎಡ್ಡೆ ಸಂದೇಶದ ನಾಟಕದ ಮೂಲಕ ಮನರಂಜನೆ ಕೊರ್ಪಿನಂಚಿನ ಗಮ್ಮತ್ ಕಲಾವಿದರು ದುಬೈ ತಂಡದ ಹೊಸ ನಾಟಕ ಯಶಸ್ವಿಯಾದ ಪ್ರದರ್ಶನ ತೂವಾಡು ಪಣದು ಎಡ್ಡೆಪ್ಪುನು ಬಯಕೇರು. 13 ವರ್ಷದ ಹಿಂದೆ ಕೂಡ ನಮಗೆ ನಮ್ಮ ಕ್ಲಾಸಿಕಲ್ ಎಲ್ಲ ಯಾವತ್ತು ಕೂಡ ಇದು ಆಗ್ತಾ ಇತ್ತು. ಪ್ರತಿ ವರ್ಷನೂ ಕೂಡ ಅನೇಕ ಇದು ನಮ್ಮ ತುಳು ಆಟಗಾರರ ಕರಾವಳಿಯವರೇ ನನುರಿ ಮಲ್ಲವಿನ್ನೆರಾದಿತ್ತಿನಂಚಿನ ಅಬುದಾಬಿ ಕರ್ನಾಟಕ ಸಂಘದ ಗುರ್ಕಾರ್ಯರಾಯ್ನ ಸರ್ವೋತ್ತಮ ಶೆಟ್ರು ಪಾತಿರ್ದ ಕರಿನ 14 ವರ್ಷದ್ದು ಈ ತಂಡದ ನಾಟಕನು ಯಾನು ತೂವೊಂದುಲೆ ವರ್ಷರ ಎಡ್ಡೆ ಸಂದೇಶನು ಕೊರ್ಪಿನಂಚಿನ ನಾಟಕನು ಮಲ್ತಂದುಲ್ಲರು ಈ ತಂಡದ ಪ್ರತಿಯೊಬ್ಬ ಕಲಾವಿದನ ಅಭಿನಯದ ಚಾತುರ್ಪುನು ತೂನಗ ಊರದ ವೃತ್ತಿಪರ ನಾಟಕ ತಂಡೊಡ್ಲ ವೈಕಲ ಕಮ್ಮಿ ಇಜ್ಜಿ ಪನ್ಪಿನೇನು ತೋಜಾದು ಕೊಡ್ತೇರು ಮಾತೆರೆಗ್ಲ ಎಡ್ಡಾವಡು ಪಂಡ್ ಈ ಪೊರ್ತುಡು ಎಡ್ಡೆಪ್ಪುನು ಬಯಕೇರು. ನಾವೊಂದು ಹೂವನ್ನು ಕೊಟ್ಟರೆ ಸಾಲದವರಿಗೆ ನಾನು ಒಮ್ಮೆ ಹೇಳಿದ್ದೇನೆ, ಮೊದಲೊಮ್ಮೆ ಏನು ಸಂಸ್ಥೆಯಲ್ಲಿ ಅವರು ಎಷ್ಟು ಕೆಲಸ ಮಾಡ್ತಾರೆ ಅವರಿಗೆ ನಾವು ಎನ್ವಾಲಪ್ನಲ್ಲಿ ಒಂದು 50 ದಿನ ಹಾಕಿಕೊಳ್ಬೇಕು. ಯಾವ ಫಂಕ್ಷನ್ ಆದ್ರೂ ಕೂಡ ಇಲ್ಲ 100 ದಿನ ಕೊಟ್ಟು ಸಚ್ಚಾನುಸಾರ, ಯಾಕಂದ್ರೆ ಅವರಿಗೆ ಟ್ಯಾಕ್ಸಿಯಲ್ಲಿ ಹೋಗಲಿಕ್ಕೆ ತುಂಬಾ ಕಷ್ಟ ಉಂಟು. ನನಗೆ ಅವ್ರು ಹೇಳಿದ್ದಾರೆ ನನುರಿ ಮಲ್ಲಬಿನ್ನೇರು ಶಾರ್ಜಾ ಕರ್ನಾಟಕ ಸಂಘದ ಗುರ್ಕಾರ್ಯರಾಯ್ನ ಸತೀಶ್ ಪೂಜಾರಿ ಮೇರ್ಪಾತಿರ್ದು ಸುಮಾರು ವರ್ಷದ್ದು ಊರದ ಪ್ರತಿಷ್ಠಿತ ನಾಟಕ ತಂಡ ಪ್ರದರ್ಶನ ಮಲ್ತಿನ ಸ್ಕ್ರಿಪ್ಟನ್ನು ಕಂತದ ನಾಟಕನು ಗೊಬ್ಬೊಂದಿತ್ತರು ಕರಿನ 2 ವರ್ಷದ್ದು ಊರುಡು ಪ್ರದರ್ಶನ ಆವಂದಿನಂಚಿನ ಹೊಸ ಸ್ಕ್ರಿಪ್ಟನ್ನು ನಾಟಕಗೂ ಕನ್ನತ್ತದು ಅವಿನು ಕೊರೊಂದು ಮನೋರಂಜನೆ ಕೊರೊಂದುಲ್ಲರು ಮಾತ್ರೆಗ್ಲ ಎಡ್ಡೆಪ್ಪುನು ಬೈಕೇರು. ಕೊಂಕಣಿ ರಂಗ ಕಲಾವಿದರು ನಿರ್ದೇಶಕರಾಯ್ನ ಡಯನಾ ಡಿಸೋಜಾ ಮೇರು ಹೊಸ ನಾಟಕಗೂ ಎಡ್ಡೆಪ್ಪುನು ಬೈಕದು ತುಳುವೆರಿನು ತುಳುವೆ ಪೆಲಕಾಯಿಗೂ ಹೋಲಿಸಾವೇರು. ತುಳುವೆರ್ನ ಮನಸ್ಸು ಹೃದಯ ಏಪಲ ಮೃದು ಪಣದು ಆರು ಪ್ರತಿಯೊಂದು ತುಳುವಾಗು ಬೇನೆ ಆವಂದಿನಂಚ ನಮ್ಮ ತೂವನೊಡು ಪನ್ಪಿನವು ನಮ್ಮ ಜಬದಾರಿ ಪಣದು ಎಡ್ಡೆಪ್ಪುನು ಬೈಕೇರು. ಸಭಾ ಕಾರ್ಯಕ್ರಮಟು ಪುರೋಹಿತರಾಯ್ನ ಶ್ರೀ ರವಿಶಂಕರ್ ಲೋಹಿತ್ ಭಟ್ ನಿಹಾಲ್ದ ಆಡಳಿತ ನಿರ್ದೇಶಕರಾಯ್ನ ಸುಂದರ ಶೆಟ್ಟಿ ಅಬುದಾಬಿ ಕರ್ನಾಟಕ ಸಂಘ ದುಬೈದ ಅಧ್ಯಕ್ಷರಾಯ್ನ ಶಶಿಧರ್ ನಾಗರಾಜಪ್ಪ ತಂಡದ ಮಹಾಪೋಷಕರಾಯ್ನ ಹರೀಶ್ ಬಂಗೇರ ನಾಟಕ ತಂಡಗೂ ಎಡ್ಡೆಪ್ಪುನು ಬೈಕಿದು ನಮ್ಮ ಸಹಾಯ ಸಹಕಾರ ಏಪಲ ಒಪ್ಪುಣೊಂದು ಪಂಡೆರು. ತಂಡದ ನಿರ್ದೇಶಕರಾಯ್ನ ವಿಶ್ವನಾಥ ಶೆಟ್ಟಿ ನಾಟಕದ ಬಗ್ಗೆ ಪಾತಿರ್ದು ಅಕ್ಟೋಬರ್ 11 ಶನಿವಾರ ಬಯ್ಯ 5 ಗಂಟೆಗೆ ಎಮಿರೇಟ್ಸ್ ಥಿಯೇಟರ್ಡ್ ನಾಟಕ ಪ್ರದರ್ಶನ ಆವೆರೆಂಡು ದಿನಕರ ಭಂಡಾರಿ ಕಣಂಜೂರು ಮೇರ್ನ ಮೂಲ ಕಥೆಯಾದ ಪುನಃ ಜಗದೀಶ್ ಶೆಟ್ಟಿ ಕೆಂಚನಕೆರೆ ರಚನೆ ಬರೆದು ಸಂಭಾಷಣೆ ಬರಿತಿನ ಪೋನಗ ಕೊನಪರ ನಾಟಕ ಎನ್ನ ನಿರ್ದೇಶನಡು ನಮ್ಮ ತಂಡದ ಪ್ರತಿಭಾವಂತ ಕಲಾವಿದರ ಅಭಿನಯಡು ಮೂಡ್ದು ಬರೆಯರೆಂಡು ನಾಟಕಗೂ ಸಂಗೀತ ನಿರ್ದೇಶನ ರೋಹನ್ ಲೋಬೋ ಕಳಕಲ್ಲು ಬೊಕ್ಕ ರಂಗ ಸಜ್ಜಿಕೆನು ದುಬೈ ಸೋರ್ಸ್ನ ಹರೀಶ್ ಬಂಗೇರ ಮಲ್ತದೇರು ಪಂಡದು ಮಾಹಿತಿನ ಕೊರೊಂದು UAE ತುಳುವೆರು ನಮ್ಮ ತಂಡಗೂ ಏಪಲ ಆಶೀರ್ವಾದ ಕೊರುಡುಂದು ಪಂಡೆರು.
ಸಭಾ ಕಾರ್ಯಕ್ರಮದ ದುಂಬತ್ತ ಪುರೋಹಿತರಾಯಿನ ಶ್ರೀ ರವಿಶಂಕರ್ ಲೋಹಿತ್ ಭಟ್ಮೇರ್ನ ಪೌರೋಹಿತ್ಯಡು ನಾಟಕದ ಮುಹೂರ್ತ ಪೂಜೆ ನಡೆತಂಡ. ಯುಎಇ ತುಳು ಕನ್ನಡ ಸಂಘ ಸಂಸ್ಥೆಲಿನ ಪದಾಧಿಕಾರಿಗಳು ತಂಡದ ಮಾಜಿ ಅಧ್ಯಕ್ಷರಾಯಿನ ವಾಸು ಶೆಟ್ಟಿ, ಶ್ರೀಮತಿ ಸುವರ್ಣ ಸತೀಶ್ ಪೂಜಾರಿ, ರಾಜೇಶ್ ಕುತ್ತಾರ್, ಕೋಶಾಧಿಕಾರಿ ಜೇಶ್ ಬಾಯಾರ್ ಅಂಚನೆ ತಂಡದ ಮಾತ ಪದಾಧಿಕಾರಿಗಳು, ಕಲಾವಿದರು, ಮಾಧ್ಯಮ ಮಿತ್ರರು ಪಾಲ್ಪಡೆದಿದ್ದರು. ತಂಡದ ಗುರ್ಕಾರ್ದಿ ಶ್ರೀಮತಿ ಲವೀನಾ ಫೆರ್ನಾಂಡಿಸ್ ಬತ್ತಿ ಬಿನ್ನೆರೆನು ಮೋಕೆಡಿ ಎದ್ಕೊಂಡೆರು. ದೀಕ್ಷಾ ರೈ ಕಾರ್ಯಕ್ರಮನು ಸುಧಾರ್ಥ ಕೊರಿಯರು. ಕಾರ್ಯಂತ್ಯದಿ ಶ್ರೀಮತಿ ದೀಪ್ತಿ ದಿನರಾಜ್ ಮಾತಿರೆಗ್ಲ ಸೊಲ್ಮೆ ಸಂದಾಯರು. ಇಡೆಗ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನಗೆ ಇದೇ ಪೊರ್ತಗೂ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆ.